ಎಂಚಲಾರ ಏರು ಗುರು ಬೇಡಿ ಅದೇನಿ ಜವಾಲಿ ಏನ ವ್ಲಾಗ್ ಇದ್ದೇನೆ. ಸಾಧಾರಣ ವ್ಯಕ್ತಿಯಾಗಿ ಮಜ್ಜಿಗೆ ಕುಡಿತಿದೆ ಸರ್ಪುದ್ದೀನಿಗೆ. ಈಗಾಗಲೇ ಜಾತ್ರಾ ಗದ್ದೆಯಲ್ಲಿ ಸಾವಿರ ಜಾ ಸೈಕಿಜ. ಲಾಸ್ಟ್ ಟಾಪ್ ಇತ್ತು. Super super. ಸ್ಟಾರ್ಟಿಂಗ್ ಬೊಕ ಲಾಸ್ಟ್ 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 ಜಂಪ್ ಆಂಡ್ ಬೊಕ ಸಡನ್ ಓವರ್ ಬಂತು. ಓಕೆ. Thank you. ಎಡ್ಡೆ ನಮ್ಮ ಒಂಜಿ ಪುತ್ತೂರು ನೆಕ್ಸ್ಟ್ ಸಪೋರ್ಟ್ ಪ್ಲೇ, ಫಾಲೋ ಆನ್ ಪ್ಲೇ. ಪೂರ ಅಂಪ್ಲೆ. ತುಳುನಾಡ್ದಾಗ. ತುಳುನಾಡ್ದಾಗ. ಬೈ, ಹಾಯ್. ನಮಸ್ಕಾರ. ನಮಸ್ಕಾರ, ಏನ್ ಚರಣ್ ಕುಂಬ್ರ ಬಂತು. ಅಂದ. ಯೂಟ್ಯೂಬರ್, ಬ್ಲಾಗ್ ಪೂರ ಮನ್ಪೆ. ಎಂಚಲ್ಲ ಎಂಚಾನ ಇಂತ ಬೇಡಿ ಪೂರ? ಬೆಡಿ ಪೂರ ಒಂಚೂರು ಕಮ್ಮಿ ಆಂಡ್ ನಾನು. ಕಮ್ಮಿ ಅನ್ನ ಇರ್ ಕೈತಾಲಿ ತರಾನೆ. ಅಂಚತ್ತೆ ಬೆಡಿತ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಕೊರ್ದಿತ್ತೇರು. ಮಸ್ತ್ ಇತ್ತನ. ಹಾ, ಇನ್ನು ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು ಎತ್ತೋ ಕೂಡ ಅವನು, ಬಟ್ ಆತ ಆಯ್ತು. ಆತಾಯ್ತು. Guys, welcome back to mister Kumbra vlogs. ನಿಮಗೆ ಮಾತ್ರ ಸ್ವಾಗತ. ಪುತ್ತೂರು ಜಾತ್ರೆಗೆ ಬೈದೆ 2026ದ ತೆಗಿತೆ ಯಾನು ಊರಿಲ್ಲ ಫ್ಯಾಮಿಲಿ ಮುಖಾಂತರ ಪೂರ ಬರ್ತಿತ್ತ. ಆಡಳಿತ ನಿರ್ದೇಶಕರಾದ ನೆಹರು ನಗರದ ಎಸ್ ಸಲ ಬೆಡಿಪುರಟೆ ವೈಭವ. ಮಾಲಕರಾದ ಜನ ಹೆವಿ ಉಳ್ಳಿರುತ್ತೆ. ತೊಟ್ಟಿಲುಂಡು, ಮಾತುಂಡು, ವೆರೈಟಿ ವೆರೈಟಿ ಅಂಚಿನ ಜನ ತುಲಿ. ಕೋಡೆಯಾನು ಉಲ್ಲಾಲ್ತಿ ಅಮ್ಮನ ವೀಡಿಯೋ ಬಾರ್ದಿತ್ತೆ. ಐನ್ ಪೂರ ತುಯರ್ ಸಪೋರ್ಟ್ ಮಾಡ್ತಾರೆ. ಅಂಚೆ ನೆಕ್ಲ ಸಪೋರ್ಟ್ ಮಾಡ್ಲಿ. ಏರ್ ಪೂರ ತಿಕ್ಕರು ತುಕ್ಕ ಎಂತೆ ಸದ್ಯಕ್ಕೆ ಪ್ರಜ್ಞೇಶ ಕಾಲ್ ಮಾಡ್ತಿ. ನಮ್ಮ ಟೆಂಪಲ್ ದ್ವಾರ ನೆತ್ತಲ್ಪ ಅಂದು ಓಂ ಬರಿತನಲ್ಪ ಅಂದು ತೇರ್ದಲ್ಪ. ಸೊ ಅಡೆ ಪೋಯಿ ಜನೊಲ್ಲೆ. ಬನ್ನಿ, 100 ರೂಪಾಯಿ ಗಿಫ್ಟ್ ಪ್ಯಾಕ್ ಖರೀದಿ ಮಾಡಿದ್ರೆ 20 ರೂಪಾಯಿ. ಇನ್ನಿತ್ತ ಲಾಗ್ ಏತಾಪ್ನ ಆತು ಎಂಜಾಯ್ ಮಲ್ಪೆರ ತೂಪ ಟ್ರೈ ಮಲ್ಪೆ. ಚೂರು ಕೊಡ್ತಾಳು ಗೈಸ್. ಹೆವಿ ಜನ ಆಪೇರು ಮೂಲ ಪೂರ ಫೈರ್ನೆ ಸಾಧ್ಯ ಇಜ್ಜಿ. ನಿಂಗೆ ತೂದುಪರ್ ಲಾಸ್ಟ್ ಲಾಗ್ ಇಟ್ಲ. ಲಾಸ್ಟ್ ಇಯರ್ಲ ಲಾಗ್ ಬಾರ್ತೆ, ಈ ವರ್ಷಲ ಮಾಲ್ತೊಂದುಲ್ಲೆ. ಪ್ರಜ್ಞೇಶ ದಿಕ್ಕಿ ಮೂಲೆ ಉಲ್ಲೆ ಅಲ್ಲ. ಓ ಮೂಲೆ ಕರೆಕ್ಟ್ ಎಕ್ಸಾಕ್ಟ್ ಇಲ್ಲ. Hi Prajnesha, how are you? ಎಂಚೋಲ ಎಕ್ಸೈಟ್ಮೆಂಟ್ ಇನಿ ಬೆಡಿ ಪೊತ್ತಡು? ರೆಡಿ. ವ್ಲಾಗ್ ಇನಿ ಜಾಲಿ ಅವಡು. ಸಾತ್ವಿಕ್ ಎತ್ತು ಅಂತ ಇಡೀ ಅಂದ. ಕೆಲವರು ಜಾಯ್ನ್ ಆಗ್ಬೇಕು ಗೈಸ್. ನಮ್ಮ ಎತ್ಯ ಫೈನಲ್ ಆತು. ನಮ್ಮ ಬ್ರಹ್ಮರಥದ ತಿರ್ತೇವಲ್ಲ ಮುಲ್ಪನೆ. ಹಾಯ್, ಇನಿ ಫುಲ್ ವೈಬ್ ಅವಡು. Hello hello. ಆಕಾಶ ಎಂಚಲ್ಲರು? ಭಾರಿ ಅಪೂರ್ವ ದಿಕ್ಕೊಂದಿಲ್ಲಾರು, ಭಾರಿ ಅಪೂರ್ವ ದಿಕ್ಕೊಂದಿಲ್ಲ. ಎನ್ನ ಕಂಡ್ಯರಾನೆ ಸೇಮ್ ಅಂಚನುಂಟು ಮಾರೆ. ಕಂಡನ್ ಜಸ್ಟ್ ತೂಪದ ಅಂದ್ ಎಂಚ ಪೂರ ಬೆಡಿತ್ತೊಂಜಿ ತಯಾರಿ ಆತಂದು. ಮೈ ನಾವು ನಮಕಿತ್ತೆ ಅವು ಎಕ್ಸೈಟ್ಮೆಂಟ್ ಅಲ್ಪ ಐತೆ. ನಮ್ಮ ಬರ್ಬಾರ ಇರಿ ಸಾತಿ ಕೊರ್ಪಣ ಪೋದರ್ಕನ ದಾದಾ. ಗೈಸ್, ಉಲೈ ದೇವರನ ಬಲಿಯಾವನುಂಡು. ಅಂಚ ಅಲ್ಪ ಮಾತ ಪೋಂದುಲ್ಲೆ ಎಂಕ್ಲಿತ್ತೆ ಸೀದಾ ಉಲೈ ಪೋಪುಲೆ ಕಿಜ್ಜದ ಪ್ರಜ್ಞೆ ಜೊತೆ. ಫುಲ್ ರಶ್ ಉಂಟು, ಫುಲ್ ರಶ್ ಉಂಟು. ಸಹಕಾರದ ಸೊ ಅಗತ್ಯವಿದೆ. ಎಂಕ್ಲಿತ್ತೆ ಇಬ್ಬರು ಸೀದಾ ನಮ್ಮ ಪೊಲೀಸರ ನಿಗ್ಲಿಗೆ ಬೆಡಿತ್ತ ಅಲ್ಪ ಎಂಚ ಪೂರ ರೆಡಿ ಆತ ನೀತೊಂಜಿ ಗಮನಿಸಬೇಕು ಅಂತ ಫೈರ್ ಕೇಳ್ಕೊಳ್ತಾ ಬ್ರ್ಯಾಂಡ್ ಇದ್ದೇನೆ. ಪರ್ಫಾರ್ಮೆನ್ಸ್ ಎಂಚಾನ್ ಪೋದರ್ಕ ಪ್ರಜ್ಞೇಶ ನಾವು ಪೋದರ್ಕ ಬೆಡಿತ್ತ ವ್ಯವಸ್ಥೆ ಅಲ್ಪ ತೂದುವರ್ಕ ಎಂಚ ಪೂರ ಮಾಲ್ದಿರಂದು. ಏರ್ ಪೂರ ತಿಕ್ಕೋರು. ಲಾಸ್ಟ್ ಟೈಮ್ ಅಂಚೆ ತಿಕ್ಕೋರು ತಿಕ್ಕೋರು ಅಂತ ಫುಲ್ ಸ್ಪ್ರೆಡ್ ಆಯ್ತದ. ದಾಕ್ಲನ ಸವಿತಾ ಭಯಂಕರ ಜನ ತುಲೆ ಕಂಡ ಆಮೇಟುಂಡದ. ಒಂದು ಬುಕ್ಕ ಫುಲ್ ವೈಬ್ ಮಾಡ ಗೈಸ್. ತುಲೆ ಪೂರ ರೆಡಿ ಮಾಡ್ದೊಂದುಲ್ಲೆ. ಪೂರ ಕ್ಲೋಸ್ ಮಾಡ್ತೀರಿ. ಪೂರ ರೆಡಿ ಉಂಡದ. Final shot. ಒಂದು ಫಿನಿಶಿಂಗ್ ಅದ, ಫಿನಿಶಿಂಗ್ ಅವ ಅವು. ಹಾಂ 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 ತುಲೆ ಈ ಸಲ ಹೆವಿ ಉಂಟು ಗೈಸ್, ಹೆವಿ ಉಂಟು. ಮುಲ್ಪನೆ ಮಾತ ನಮ್ಮ ವೈಟಿಂಗ್ ಮಲ್ತೊಂದು ಬುಕ್ಕಾಗು ಜನ ಸಾಗರ ಅದು ಪುನ ಮೂಲದ. ಪ್ರಜ್ಞೇಶ ಬರೋಂದ್ರೆ ಇದು ಫುಲ್ ಅವು ಮೋಸ್ಟ್ಲಿ ಚೂರು ಬರ್ತಾನೆ. ಇಡೀ ಗ್ರೌಂಡ್ ಮೂಲು ಕಾರ್ ಬಾಡ್ರೆ ಸಾಧ್ಯ ಇಜ್ಜಿ. ಮಾತ ಕುಲ್ಲಿಯರ ಶುರು ಮಾಡ್ತೀವಿ. ನಮ್ಮಲ್ಲ ಮೂಲೆ ಕುಲೋನ್ ನೆಡ್ಡೇನು ಪ್ರಜ್ಞೇಶ. ನಮ್ಮ ಬೇಡಿ ಆಡಿ ಬಲಿಪಡದ. ಹಾಯ್ ಲಿಖಿತ್, ಎಂಚೊಲ್ಲಾರ? ವ್ಲಾಗ್ ಹಾಯ್ ಮಾಂಪ್ಲೆ. ಇನ್ನೊಂಜಿ ವ್ಲಾಗ್ ಉಂಡು. ಹಾಯ್ ದನ್ನ, ಎಂಚೊಲ್ಲಾರ? ಎಂಚ ಎಕ್ಸೈಟ್ ಏತ ಎಕ್ಸೈಟ್ ಇಲ್ಲ ನೀ ಪುತ್ತೂರದ ಬೇಡಿಕ್? ಯಾರು 50 mm ಲೆನ್ಸ್ ಪೂರ ವಾರ್ದು ಹೋಯ್ತೇವೆ. ದಾದ ಬೇಡಿಕ್ಕಿಂದ ಡೈಲಾಗ್ ಇಜ್ಜಿ. ನಮ್ಮ ಆಕಾಶ ಡ್ರೋನ್ ಬಿಡೋದ್ರ ಗೈಸ್ ತುಲಿ. ನೀವು ಅಪ್ಡೇಟ್ ಡ್ರೋನ್ ಲಿಖಿತ್. ಹಾಂ ಹಾಂ ಒಂದು ಲೆಕ್ಕಿದ್ರ ತೀರ ಖುಷಿ ಅವನದ ಡಿಸ್ಪ್ಲೇ. ಏಪಲ್ ಮೊಬೈಲ್ the ಒಂದಿತ್ತಾರೆ ಇನಿ ಡಿಸ್ಪ್ಲೇ. ಇನಿ ಡೈರೆಕ್ಟ್ ಡಿಸ್ಪ್ಲೇ. ಎಕಡೆ ಬರ್ತಾರ ನಾನು? ಜನ ಎಂಚ ನಾಳೆ ಸೇರುವಿರದ ನಾಳೆ ಬರಡು ಫುಲ್ ಆವಡು. ಬರಡು ಜನ ಹಿಂಜೋಡು. ಈ ದಿವಸದ ಓಲೆ ರಬಿ ತಿಕ್ಕೇರಾ ತಿಕ್ಕೇರಾ? ಹೋಗಬೇಡಿ ಅನ್ನುವ ಸೂಚನೆಯನ್ನು ನೀಡ್ತಾ ಇದ್ದೇವೆ. ಹಾಯ್ ಬೊಗಂಚಲಾರ ಏರು ಗುರು ಬೇಡಿ ಅದೇನಿ ಜವಾಲಿ ಏನ ವ್ಲಾಗ್ ಇದ್ದೇನೆ ಕೆಮರಡೆನಾ? ನಾನು ಫುಲ್ ಬೋರ್ಚದ ಮೊಬೈಲ್ ಏರಿಗ ಬಿಸು ಗಮ್ಮತ ಇನಿ ತೀಯ ಬಿಸುನು ಏರ್ನೊಟ್ಟಿಗೆ ಬಿಸು ಆಚರಿಸೋದ ತಾರಾಯಿ ಗುಟ್ರ. ನಾನು ಕಬಡ್ಡಿ ಪ್ಲೇಯರ್ ಇರೋದ ಮುಲ್ಪ ಕೈಕಾರದಾರು ಕುಟ್ಟೊಂದುಲ್ಲೇರು ಮುಗುಲು ಬಲೆ ಮಜ್ಜಿಗೆ ಹೊರತಾರ ಕಣ ಮಜ್ಜಿಗೆ ಜಪ್ಪ ಅವರ ಜಪ್ಪ ಇಜಾರ ಇತ್ತೆ ಉಪಾಧ್ಯಕ್ಷರು ಇನಿ ಮಜ್ಜಿಗೆ ಅತ್ತೆ ಇನಿ ಇನಿ ಪಾನಕ ಪೂರ ಕೊರಿಯರ್ ಏರ್ಲ ಬತ್ತು ಜರದ ಏನ್ಲ ಬತ್ತು ಜ ಸಾರಿ ಬತ್ತೀರಿ ಬತ್ತೀರಿ ಬತ್ತೀರಿ. ಕಾರ್ಯಕ್ರಮ ಸಕ್ಸಸ್. ಖುಷಿ ಆದನದ ಬಿನಿ ಯಾನ್ ಬತ್ತಿಜಿ. ಜನ ಸೇರಿಯರೆ ನನ್ನ ಬರೋದುಳ್ಳೇರು ಅಲ್ಲಿ ಅಲ್ಲಿ ನಾನು ಚೂರು ಬರ್ತಾನ ಮೂಲೇರೆಗಳು ಉಂತೆಲ್ಲ ಸಾಧ್ಯ ಜಾತ್ರೆ ಕ್ಲೌಡ್ ಆಪಿರ್ ಗೈಸ್ ಫುಲ್ ಆಪಿರ್. ಫುಲ್ ಖಾಲಿ ಖಾಲಿ ಬೊಕ್ಕದುಲೆ. ರಶ್ ಆಪುಂಡು. ಸೊ ಉಚಿತವಾಗಿ ಮಜ್ಜಿಗೆ ವ್ಯವಸ್ಥೆ ಮಾಡಿದ್ದಾರೆ, ಕುಡಿದುಕೊಂಡು ಬರೋಣ. ಅಲ್ಪ ಮಜ್ಜಿಗೆ ವ್ಯವಸ್ಥೆ ಉಂಟು ಯಾಪಲ್ ಮಜ್ಜಿಗೆ ಕೌಂಟರ್ ಅಲ್ಪ ಉಂಟು ಗೈಸ್. ಪೂಜೆಯ ಬಳಿಕ ನಮಗ್ ತೋಳಿ ಗೈಸ್ ತೇರದ ಟಾಪ್ ಆ್ಯಂಗಲ್ they rangoli ಪುರ ಬಾರ್ದೇರು ಭಾರಿ ಖುಷಿ ಅವನು. ಗಾಯ್ಸ್ ತೀರ್ತವಲ್ಲ ಬಲ ಬಲ ಪ್ರಸಾದ ಕೌಂಟರ್ ಕೈ ಸ್ಥಳಾಂತರ ಇದೆಲ್ಲವೂ ಕೂಡ ಮಹಾಲಿಂಗೇಶ್ವರನ ಕೃಪೆಯಿಂದ ಅಲ್ಲೇ ಜೋಕ್ಲೆ ತುಪ್ಪ ಅಡಿಗೆ. ಸಾಕಾರಗೊಳಿಸುತ್ತಾರೆ. ದೇವಸ್ಥಾನದ ವ್ಯವಸ್ಥಾಪನಾ ಸಾಧಾರಣ ವ್ಯಕ್ತಿಯಾಗಿ ಮಜ್ಜಿಗೆ ಕುಡಿತಿದ್ದಾರೆ ಆಕಾಶ್ ಅವರು. ಸರ್ಪುದೀನ್ ಎಲ್ಲರಂತೆ. ಸಾಧಾರಣ ವ್ಯಕ್ತಿಯಾಗಿ ಮಜ್ಜಿಗೆ ಕುಡಿತಿದ್ದಾರೆ ಸರ್ಪುದ್ದೀನಿಗೆ. ಈಗಾಗಲೇ ಜಾತ್ರಾ ಗದ್ದೆಯಲ್ಲಿ ಸಾವಿರಾರು ಸಂಖ್ಯೆಯಲ್ಲಿ ಭಕ್ತಾದಿಗಳು ಸೇರಿಕೊಂಡಿದ್ದಾರೆ. ಮಜ್ಜಿಗೆ ಆಗ್ತುಂಟು, ಅದಕ್ಕೆ ಮಜ್ಜಿಗೆ ಹೊಡಿಲಿ ಬರ್ತಿದೆ. ಅದೇ. ಅಳವಡಿಸಲಾಗಿದೆ. ಸಾಮಾನ್ಯ ವ್ಯಕ್ತಿಯಾಗಿ ಮಜ್ಜಿಗೆ ಕುಡಿತಿದ್ದಾರೆ ಲಿಖಿತ. ಘಟನೆಗಳು ನಡೆಯದಂತೆ ಸಾಮಾನ್ಯ ಜನರ ಸರ್ಪ ಕಾವಲಿದೆ. ವಿಶೇಷ ಪೊಲೀಸ್ ಬಂದೋಬಸ್ತ್ ಜನ ತುಲೆ guys. ಆಕಾಶ್ನವ್ರಿಗೆ ಬೇಡ ಅಂತ ಹೇಳ್ತಿದ್ದಾರೆ. ಸಾಮಾನ್ಯ ಜನರಂತೆ ಲಿಖಿತ್ ಇವತ್ತು ಬೇಗ ಬೇಗ ಎಡಿಟ್ ಮಾಡ್ತಾ ಇದ್ದಾರೆ. ನಿಯಂತ್ರಣವನ್ನು ಮಾಡ್ತಾ ಇಲ್ಲಿ ಇದ್ದಾರೆ. ದನನೂ ಇದ್ದಾರೆ, ಜನ ಎಷ್ಟು ಆಗ್ತಾರೆ ಲೆಕ್ಕ ಮಾಡ್ತಿದ್ದಾರೆ. ಗಮನಿಸಿದ್ರೆ ಸಿಸಿ ಕ್ಯಾಮೆರಾ ಕಂಟ್ರೋಲ್ ರೂಮ್ ಇದೆ. ಸೇರಿಯರು ಸೇರಿಯರು ಫುಲ್ ಸೇರಿಯರು ಒಂಚೂರು ಅರ್ಧ ಗಂಟೆ ಇರೋದಿಲ್ಲ ಗೈಸ್ ಮೂರು ಏರಕ್ಕೆ ಒಂತೇರು ಸಾಧ್ಯ ಹೆಚ್ಚು. ವ್ಯಕ್ತಿ ಅಂತೆ ನಮಗೆ ಸಂಜಯ್ ಅವರು ಸಿಕ್ಕಿದ್ದಾರೆ. ಹೇಗಿದ್ದೀರಾ? ಜಾ ಸೈಕಿಜ ಸೈತೆ ಇನಿ ಎಂಚ ಫುಲ್ ಟೆನ್ಷನ್ ಮಂದ್ ಗಾಯ್ಸ್ ಪುತ್ತೂರ್ದಾಗ್ಲು. ಪುತ್ತೂರ್ದಾಗ್ಲು. ಮಂತ್ ಕೊರೊಂದಿಲ್ಲ. ಏರೆಗ್ಲ ಟೆನ್ಷನ್ ಬರ್ಚಿ ಇನಿ ಒಂಜೆ ಸಿಂಗಲ್ ಲೋಗೋ. ರಿಯಾಲಿಟಿಯಾ ರಿಯಾಲಿಟಿಯಾ happens sorry for happens. ಅವು ಯಾರ ಶಕ್ತಿ ದಾದೆ ತಿಕ್ಕಲೆ ರಡ್ಡು ಪಾಡ್ದೆ ಗಾಯ್ಸ್ ತೀತನೆ ತೂಪವೆ ರಡ್ಡು ಉಂಡು ತಿರ್ತಲ. ಸೇಫಾ? ಹಾಯ್ ಮಕ್ಳೇ, ನಮಸ್ತೆ. ಕಾರ್ತಿಕ್ ಉಂತಲಿ ಜಗತ್ತು ಬೈಟ್ ಎಡ್ಡೆ ಬೈಟ್ ಬಲೆ ಎಡ್ಡೆ ಬೈಟ್ ಉಂಟು ಫೈನಲ್. ನಟ್ಟು ಜನ ಉಳ್ಳಾರುತ್ತಾ? ಮೇನ ಜೆರಾಕ್ಸ್ ಮೇನ ಮೇನ ಜೆರಾಕ್ಸ್ ಮೇನ ಗೊತ್ತಿಜ್ಜಿ ನಟ್ಟು ಜನ ನಾಯಿ ಬಂದಲಕ್ಕೆ ಬೆನ್ಪೇರಿ ಏರಗಳ ಉಪಕಾರ ಆಪುಜಿ. ಇವರು ಬೇಸರ. ಖುಷಿ. ಮೇಲೆ ಇತ್ತ ಗಡಿ ಬರವಲ್ತದ ಸದ್ಯಕ್ಕೆ ಮೇಲೆ ಗಡಿ ಬರವಲ್ಬೇಕು. ರುದ್ರಾಕ್ಷಿ ಮಾನವ ಆಡ್ತಾರೆ. ಮುಗಲ ನಂಬರ್ ಏನಕ್ಕೆ ಕಮೆಂಟ್ ಬಾಕ್ಸ್ ಇರಬಾರ್ದು ಕಾಲ್ ಅಂಪ್ಲೆ ಯಾರ ಜವಾಬ್ದಾರಿ ಹತ್ತು ಕಾಲ್ they ಪೂಜೆ ಮಾತ್ರ ಜನ ಸೇರಿ ಗಂಟೆ ಕರೆಕ್ಟ್ 9:30 ಏನಾಗ ಜನ ಪೂರ ಸೇರೋದಲ್ಲಿ ಫುಲ್ಲು ಸೇರಿ ಹೆಂಗೊಂಚೂರು ರೆಸ್ಟ್ ಮಲ್ಪ ಹೋಗೋದಿಲ್ಲ. ಬೊಕ್ಕ ಆಕಾಶ್ಲ ಸಾತ್ವಿಕ್ಲ ಒಂಜಿ ಮಿತ್ತು ಡ್ರೋನ್ ಶಾಟ್ ಫೈನಲ್ ಅಲ್ಪ ಕುಲ್ಲು ಲಾಸ್ಟ್ ಬಿಟ್ಟಲ್ಲ ಎಂಕಲ್ ತಿರ್ತೊಂಚೂರು ನಮಕ್ಕೊಂಜಿ ವೈಬ್ ಬೋಡು ಬೇಸ್ ವೈಬ್ ಇದೇನು ಜಾಲಿ ಬೇಡಿ ತಡೆ ಬೋಡು ಎಂಕೊಂಚೂರು ರೆಸ್ಟ್ ಮಾಡಿ ಪೀರಿಯಡ್ ಗೊತ್ತ ಗೈಸ್. ಒಂಜಿ ಎಲ್ಲ ಲೈಟ್ ಚರ್ಮುರಿ ತಿನ್ಕೊಂಡು ಗೊತ್ತ ಗೈಸ್. ಏತು? ಕಿತ್ತನೆ 1 2 3 4 4 ಚರ್ಮುರಿ ಜನ ಪೂರ ಸೇರಿರು ಮಾತ್ರ. ಎಕ್ಕದ ಜನ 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 ಬತ್ತೀರಿ. ಓ, ಚಾರ್ಮುರಿ ಇಡಲ್ಲ ಗೈಸ್, ಚಾರ್ಮುರಿ. ಖಾರ, ಫುಲ್ ಖಾರ. ಎಂಜ charmuri? Very spicy and very tasty. Wait, wait. Very spicy and very tasty. ಎಂಜಂಡಿಯಾ ಏನು ಪೂರ ತಿಂದು ಬಾಯ್ ಸಿಂಗ್ಲಿ ನೀರ್ಲ ದೆತ್ತೊಂಡು ಒಂಜಿ bottle. Lime soda ಗೊತ್ತಾ? Lime soda ready ಅವನು. ಅಣ್ಣ, ಇಲ್ಲ, ಕೊಡಿಗಳು. ಸ್ಕ್ಯಾನರ್ ಆಪುಜಿ ಕಾಸ. ಆಯ್ತಿಲ್ಲ, ಆಯ್ತಿಲ್ಲ. ಜನ ಜಂಗುಲಿ ಪುತ್ತೂರಿನಲ್ಲಿ. ಗಟ್ಟಿನ ಬಳಿಕ ಮಹಾಲಿಂಗೇಶ್ವರ ದೇವರು ಅಂಚುವಾಯ. ಆದರಣೀಯ ಭಕ್ತಾದಿಗಳೇ, ಸಹಸ್ರಾರು ಸಂಖ್ಯೆಯಲ್ಲಿ ಈ ದೇವರ ಮಾರುಕಟ್ಟೆಯಲ್ಲಿ ನಾವೆಲ್ಲರೂ ಭಕ್ತಿಯಿಂದ ಮೌಲ್ಯಾಧಾರಿತ ವಸ್ತುಗಳ ಬಗ್ಗೆ, ತಮ್ಮೊಂದಿಗಿರುವ ಮಕ್ಕಳ ಬಗ್ಗೆ, ಹಿರಿಯರ ಬಗ್ಗೆ ಬಳಿಗೆ ಬರಬೇಕಂತ ಎಡ್ಡೆ ಲೈಟ್ ಕೇಳಿಕೊಳ್ತಾ ಅದಕ್ಕೆ ಇದ್ದೇನೆ. ಗೋವಿಂದ ಗೋವಿಂದ. ಮಹಾದೇವ್ ದೇವೇರಿ. ಮತ್ತೆ ಒಡವೆಗಳ ಬಗ್ಗೆ ಅತ್ಯಂತ ಹೆಚ್ಚಿನ ದೇವರು ಬ್ರಹ್ಮರಥರ ಕುಲದ ನಾನು ಬೆಳಿತೊಂಜಿ ಗೌಜಿ ಪೋಂದುಲ್ಲ ತೋಲ್ ನಿಗ್ಲೆಗ್ ಫುಲ್ ಆಯ್ನ ಏತಾಪ್ನ ಆತ ಕೈತಲ್ ಪೋರೆ ಟ್ರೈ ಮಲ್ಪ ಗೈಸ್. ಕಾಳಜಿಯನ್ನು ವಹಿಸಿ ಪೋಯ್ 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 ಪ್ರಜ್ಞೇಶ ಜಾಲಿ. ಇನಿ ಲಿಕ್ಕಿದ್ದನು ಬಾರಿ ಕೈತಲ್ ಉಂಟದು ಡಬ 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 ಅಂತ. ಪೋಯ್ ಪೋಯ್ ಕಾಲಿಂದದೆ ಮಸ್ತ್ ಫೋನ್ ಫ್ರೀ ಅದು, ಫ್ರೀ ಅದು ಫೋನ್. ಪೋಯ್ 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 ಮಾಣಂ. ನಿರ್ಮಾಣ ಮಹಿಷವಧೆ ಈ ಯಕ್ಷಗಾನ ಪ್ರಸಂಗ ನಡೆಯುತ್ತಿದೆ. ಆರ್ನಾರು ದಿಕ್ಕಾಯಿರಿ. ಕಾರ್ಯಕ್ರಮವನ್ನು ವೀಕ್ಷಿಸಿ ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಏಟ್ ಸಂತೆದ ನಡುಟೆ ಪೋಯಿ ಅಲ್ಪ ಪೋಂಡ ಕ್ಯೂಟೇ ಪೋಡ ಸೊ ಸಂತೆ ಉಂಡು ಎಟ್ಟೆನಾ ಪೋಯ್. ಹೆವಿ ಉಂಡು ಮೂಲ ಜನ ಮೂಲ ಸೇರಿರು. Finally reach. ಬಿಡಿ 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 ಬಿಡಿ. ಜನ ಮೂಲು. ಓ ಪರಮಾತ್ಮ, ಫುಲ್ ಬ್ಲಾಕ್. ಇದು ಚೂರು ಪಡೆ ಬಣ್ಣ ಪಿರವಾರ್ ಪಿರವ ಅಂತ ಜನ ಗೈಸ್ ಜನ. ಪೊಯ್ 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 ಓಲ್ ಓಲ್ ತಾಮ್ರ ತಾಮ್ರದ ತಗಡ ತಗಡ. ಅಲ್ಲ, ಎದುರು. ಬಿಡಿ ಬಿಡಿ. ಅವು ಬರ್ಪುಂಡು ಕಂಟಿನ್ಯೂ ವೈಬ್ರೇಟ್. Fire. Stop and ಪ್ರಜ್ಞೇಶ ಏತ್ ಚೂರು ಬರ್ತುಂಡು ಇತ್ತೆ ಮಲ್ಲವ ಕಾತೊಂದುಲ್ಲ ಕೂಡ. ಇದು ಕೂಡ ಎక్కడ colour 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 ಕೆಂಪು colour. Guys waiting ಉಂಟಲ್ಲ ಗೈಸ್, ಕಾತೊಂದುಲ್ಲ 20 ಮಿನಿಟ್ ಒಂದು ಬರ್ತದೆ ಅಲ್ಲ. ರೆಡಿ ಆಗ್ತದೆ, ರೆಡಿ ಆವೊಂದು. ಎಡ್ಡೆ ಎಡ್ಡೆ ಒಂಜಿ ವೈಬ್ ಇತ್ತು ಗೈಸ್. ಎಂಜಾಯ್ ಮಸ್ತ್ ಜಾಲಿ ಜಾಲಿ ಉಂಡು. ಎಡ್ಡೆ ಫಿನಿಶಿಂಗ್ ಗೈಸ್, ಎಡ್ಡೆ ಫಿನಿಶಿಂಗ್, ಭಾರಿ ಮಸ್ತ್ ಖುಷಿ ಅಂದ. ಆಂಡಿತ್ತೆ ಮುಲ್ಪದ ಬೆಳಿತಾ ನಮ್ಮ ಸೀದಾ ತೇರ್ದಾಡೆ ಹೋಗ್ನ. ಫೈನಲ್ ಉಂಡಾ ಆತುಜ ಒಳ್ಳೆ ರಶ್. ಹೋಗ್ರಿ ಹೋಗ್ರಿ, ದಾರಿ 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 ದಾರಿ. ಓಯ್ ಪೋಯ್ ಪೋಯ್ ಪೋಯ್. ಏ ಬಾಲಂಡು ಬಾಲೆ ಬಿರೌಡು ಬಾಲಂಡು ಖುಷಿ ಅಂದೆ. ಫೈನಲಿ ಒಂಜಿ ಜಾಗೆ ತಿಕ್ಕನೆ ಉಂತಿಯಾರ ಬತ್ತು ಬತ್ತು. ಗೈಸ್ ಆಕಾಶನಾಗಲ ಮೂಲ ಎಕ್ಸಿ ಪೈಲಟ್ ಡ್ರೀಮಾ ಸೂಪರ್ ಇಂಡಿಯಾ ತುನ ಜಾಯ್ ಅಪ್ಪನ ಅದ ಬುಡ್ಕೋಡ್ ಕನ ಪೂಜಾ ಎಡ್ಡೆ ಮಾರೆ ಇತ್ತೆ ಬೆಡಿ ಪೂರ ಅದು ಫೈನಲ್ ಅಂಡ್ ದೇವೇರ್ನ ತೇರು ಪೂರ ಆಂಡ್ ಸೊ ಆಕಾಶನಾಗ್ಲ ಬತ್ತೇರು ಎಡ್ಡೆ ಡ್ರೋನ್ ಟೇಕ್ ಪೂರ ಮಾತು ಎತ್ತೇರು ಫುಲ್ ಜಾಲಿ ಎಂಚೆತ್ತಿನ ವೈಬ್ ಎಂಚೆತ್ತಿನ ಸೂಪರ್ ಜನ ಅದಾ ಅಲ್ಪರ್ದದ ನೆಟ್ ಡ್ರೋನ್ ಉಂಡು ಅದು ಎಫ್ ಬಿ ದೆಪ್ಪಡ ಎಫ್ ಇ ಒಂಜಿ ದೆತ್ತೋಡು ಒಂಜಿ ಐಕಿಂದ ಬೋಡು ಎಸ್ ಗೈಸ್ ಎಂಕ್ಲಿತ್ತೆ ನಾನು ಚೂರು ಸಂತೆ ಪೂರ ತಿರುಗಿದು ನಾನು ಪಿದಾಡು ಚೂರು ಟೈಮ್ ಉಲ್ಲ ಒಟ್ಟಿಗೆ ಇತ್ತನಾಗ್ಲು ಪೂರ ಎಕ್ಕಡ ಮಾತ್ರ ಫುಲ್ ವೈಬ್ ಇತ್ತು ಫುಲ್ ವೈಬ್ ಇತ್ತು ಅಲ್ಪ ಓಡಿತ್ತು ಸಾತು ಛೇ ಇನ್ನೊಂಜಿ 10 ಜನ ಓಡಿತ್ತು ಗ್ಯಾಂಗ್ ಅದ ಎಡ್ಡೆ ಇತ್ತು ಅಲ್ಪ ಎಡ್ಡೆ ವೈಬು ಎಡ್ಡೆ ವೈಬು ಅವು ಯಾಪಲ್ ಅಂಚಾನೆ ಎಂಚೆತ್ತನು ಬೇಡಿ ಪೂರ ಸೂಪರ್ ಸೂಪರ್ ಅದ ಪುತ್ತೂರ್ದ ಬೇಡಿಕ್ ಕಾತ್ ಮಸ್ತ್ ಜನ ಕಾತು ನಿಪ್ಪಿ ವೈಟಿಂಗ್ ಇಡು ಐಕ್ತಿಂದೇ ಕಾತು ನಿಪ್ಪಿನ ಬುಕ್ಕ ಬೂಪಿ ಬುಕ್ಕ ಹೋಗ್ಬೇಕು ಇತ್ತೆ ಜನ ಖಾಲಿ ಅದ ನೆಟ್ವರ್ಕ್ ಇಜ್ಜಿ ದಾಳಿ ಇತ್ತೆ ಫುಲ್ ನೆಟ್ವರ್ಕ್ ಇನಿ ಈ ಸಲ ಬೇಡಿ ಎಂಡ್ ಎಡ್ಡೆ ಇತ್ತು ಲಾಸ್ಟ್ ಟಾಪ್ ಇತ್ತು ಸೂಪರ್ ಸೂಪರ್ ಸ್ಟಾರ್ಟಿಂಗ್ ಬುಕ್ಕ ಲಾಸ್ಟ್ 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 ಜಂಪ್ ಆಂಡ್ ಬುಕ್ಕ ಸಡನ್ ಓವರ್ ಬಂತು ಅವು ಸಖತ್ ಎಸ್ ತಿಗ ತಿಗ ಓಕೆ ಎಡ್ಡೆ ನಮ್ಮ ಒಂಜಿ ಪುತ್ತೂರು ನೆಕ್ಸ್ಟ್ ಇಂಚ ಪ್ಲೇ ಫಾಲೋ ಆನ್ ಪ್ಲೇ ಪೂರ ಆಂಪ್ಲೆ ತುಳುನಾಡ್ದಾಗ ತುಳುನಾಡ್ದಾಗ ಬೈ ಒಂಜರೆ ಅಂಡ್ ಒಂಜರೆ ಅನ್ನಗ ನಮ್ಮ ಪುತ್ತೂರು ಇಪ್ಪುನ ಏತ್ ಕ್ರೌಡ್ ಉಂಡು ತುಲೆ ಗೈಸ್ ಒಂಜರೆ ಗಂಟೆಗೆ ಪುತ್ತೂರುಡು ಜೋಲಿ ಜೋಲಿ ಫುಲ್ ಜನ ಅಲ್ಲಿ ಏತ್ ಬೇರೆ ಜನ ಕೃದುಲ ಮೂಜಿ ಗಂಟೆ ಊಟ. ಹಾಯ್ ನಮಸ್ಕಾರ. ನಮಸ್ಕಾರ ಏನ್ ಚರಣ್ ಕುಂಬ್ರ ಬಂತು ಅಂದ ಯೂಟ್ಯೂಬರ್ ಬ್ಲಾಗ್ ಪೂರ ಮನ್ಪೆ ಎಂಚಲ್ಲ ಎಂಚಾನ ಇಂತ ಬೇಡಿ ಪೂರ ಬೆಡಿ ಪೂರ ಒಂಚೂರು ಕಮ್ಮಿ ಅಂಡು ನಾನು ಕಮ್ಮಿ ಅಂದ ಇರ್ ಕೈತಾಲಿ ತರಾನೆ ಅಂಚತ್ತೆ ಬೆಡಿತ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಕೊರ್ದಿತ್ತೇರು ಮಸ್ತ್ ಇತ್ತಿನ ಹಾ ಇನ್ನು ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇದ್ದೀನಿ ಏತೋ ಕೂಡ ಅವನು ಬಟ್ ಆತ ಆಯ್ತು ಅದ ಆತ ಆಯ್ತು ಕಾತ ಕಾತ ನಾಲ ಆಂಡ್ ಎಂಡ್ ಆಂಡ್ ಯಾವ ಎಂಡಿಂಗ್ ಎಡ್ಡೆ ಇತ್ತು ವೀರ ಪುದರ್ ಬಲ್ಲೆ ಬತ್ತದ ಓಕೆ ಹಾಯ್ ಚರಣ್ ಕುಮ್ರ ಅಂದ್ರೆ ಯೂಟ್ಯೂಬರ್ ಮಿಸ್ಟರ್ ಕುಮ್ರ ವ್ಲಾಗ್ಸ್ ಉಂಡು ಸೊ ಅಂಚ ಧನರಾಜನ್ನ ವಿಡಿಯೋ ಮಾಲ್ತೋ ಇದ್ದೀರ ಅಂಚೆ ಎಂಕ್ ಮಾತಾಡ್ಕಂಡು ಏ ಮಸ್ತ್ ಆಲ್ the best ಇರೇಗ್ಲ ಓಕೆ ಸರಿ ತಿಕ್ಕ Das okay okay thank you bye so guys ಹೆಂಗ ಏರು ಏರು ಬಂದ ಏರು ರಂಡಿ ಓಕೆ ಸರಿ ನಮ್ಮ ಇತ್ತೆ ಇಡತ್ತೆ ಸದ್ಯಕ್ಕೆ ಎಂಡ ಒಂದು ಬತ್ತು ನಮ್ಮ ಬೇರೆ ಏರ್ ಪಂಡ ನಮ್ಮ ಸಾತ್ವಿಕ್ನ ಫ್ರೆಂಡ್ ಖುಷಿ ಇತ್ತು ಬಂದ ಆರ ಶಾರ್ಟ್ ಕಟ್ ಟೈಮ್ ಬರ್ಸಿ ನಾನು ಎಂಗ್ಲಿಗೆ ರೂಮ್ ಪೂರ ಬಂದು ಕೊಡ್ರಾರು ಎಂಚ ವೈಬ್ ಇತ್ತು ನೀನು ಜಾಲಿ ಇತ್ತು ಕ್ರೌಡ್ ಇತ್ತು ಅದಾ ಸೂಪರ್ ಇತ್ತು ಬೇಡಿ ಎಂಚ ಇತ್ತು ಎಕಡೆ ಹೋಗ್ತಾರ ಬೇಗ ದಿಕ್ಕು ನಿತ್ತೇನಾ ಬ್ಯಾಟ್ರಿ ಎಲ್ಲ ಖಾಲಿ ಒಂದು ಗೈಸ್ ಚಾರ್ಜ್ ಮುಗಿಯೋದು ಇದು ಮೊಬೈಲ್ ಬ್ಯಾಟ್ರಿ ಮೊಬೈಲ್ ರಡ್ಲ ಖಾಲಿ ಒಂದು ಬರ್ತದೆ ಎನ್ನ ಮೊಬೈಲ್ದ ಬ್ಯಾಟ್ರಿ ಎಲ್ಲ ಮುಗಿಯೋದು ಬರ್ತದೆ ಸೊ ರೆಡ್ ಉಂಟು ಈ ಎಂಡ್ ಅಂಬ ಇಡೆ ಯಾವ ಬಿಸಿ ಇಲ್ಲ ಓಕೆ ಗೈಸ್ ಈ ವ್ಲಾಗ್ ಇಡೆ ಎಂಡ್ ಮಾಡ್ತವಲ್ಲೇ 2026ರ ಜಾತ್ರೆ ಇಡೆ ಮುಗಿಯೋದುಂಡು ಬಾರಿ ಒಂಜಿ ಎಲ್ಲೇ ಲಾಸ್ಟ್ ಇನಿ ಈಡೆಗೆ ಮುಗಿ okay guys bye next vlog ದಿಕ್ಕ ಟಾಟಾ ಬಾಯ್ ಬಾಯ್.